ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ವೆಲ್ಕಮ್ ಟು ಮೈ ಶ್ರೀವತ್ಸ ಯೂಟ್ಯೂಬ್ ಚಾನಲ್. ಫ್ರೆಂಡ್ಸ್, ಈ ಒಂಜಿ ರೆಸಿಪಿನ ನಿಕ್ಕಲು ಮಾತ ಟ್ರೈ ಮಂತು ತೂಲೆ ಮಸ್ತ್ ಇಷ್ಟ ಆಪುಂಡು. ಜೋಕ್ಲೆಗಂತೂ ಮಸ್ತ್ ಇಷ್ಟ ಮಂತು ತಿನ್ಪೇರು. ಸೊ ಎನ್ನ ವಿಡಿಯೋ ಇಷ್ಟ ಆಂಡ ನಿಕ್ಲೆಗ್ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಆಲ್ಸೋ ಬೆಲ್ ಬಟನ್ ಪ್ರೆಸ್ ಮನ್ಪ್ಲೆ. ಯಾನ್ ಮೂಲು ಒಂಜಿ ಪಾವ್ದಾತ್ ಬೊಳಂತದೆ ತೊಂದೆ ನಿಕ್ ನೀರು ಪಾಡ್ದು ಬೊದ್ದುಲರ ತಿಹೋಡು. ಯಾನ್ ಮೂಲು ಒಂಜಿ ಕಪ್ ಆಪುನಾತ್ ತಾರ ಇದೆ ತೊಂದೆ, ಅರ್ಧ ಸ್ಪೂನ್ ದಾತ್ ಜೀರಿಗೆ, ಒಂಜಿ ಕಪ್ ಆಪುನಾತ್ ಬೆಲ್ಲ ಈತೇನು ಪೂರ ಒಟ್ಟಿಗೆ ಮಿಕ್ಸಿಡ್ ಪಾಡ್ದು ಸಣ್ಣ ಗ್ರೈಂಡ್ ಮನ್ಪೊಡು. ಬೆಲ್ಲ, ತಾರಾಯಿ, ಅರಿ, ಜೀರಿಗೆ ಪೂರ ಪಾಡ್ದು ಮಿಕ್ಸಿಡ್ ಗ್ರೈಂಡ್ ಮನ್ಪೊಡು. ನೀರು ಪಾಡ್ಯರ ಬದಲಿ ಟೂ ಡಿಫ್ರೆಂಟ್ಸ್ ಕಂಪ್ಲೀಟ್ ಆಂಡ್ ಗ್ರೈಂಡ್ ಮಂತದು. ಸೊ ನಮ ಇತ್ತನಿಕ್ ರುಚಿ ತೂತು ಉಪ್ಪು ಪಾಡ್ಲೆ. ಯಾನ್ ಮೂಲ ಅರ್ಧ ಸ್ಪೂನ್ ಆಪಿನಾತು ಉಪ್ಪು ಪಾಡ್ದೆ. ಒಂಜಿ ಬಣಲ ದೀದು ಗ್ಯಾಸ್ ಸ್ಟವ್ ಆನ್ ಮನ್ಪೊಡು.